ಸೊಲ್ಮೆಲು ನಮ್ಮಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆದ ವಿವರ. ಒಡಿಪು ಜಿಲ್ಲೆದ 25ನೇ ವರ್ಷದ ರಜತ ಮಹೋತ್ಸವದ ಲೆಕ್ಕೊಡು ಕಾರ್ಲರ್ದು ಒಡಿಪು ಮುಟ ದಿವನ್ನ ಅಗ್ನಿಪಥ್ ದೌಡ್ 75 ಕಿಲೋಮೀಟರ್ ಮ್ಯಾರಥಾನ್ ಬಲಿಪುಗು ಮಂತ್ರಿ ವಿ ಸುನಿಲ್ ಕುಮಾರನ ಒಟ್ಟುಗು ಶಾಸಕರು ರಘುಪತಿ ಭಟ್ ಕಾರ್ಲದ ಭುವನೇಂದ್ರ ಕಾಲೇಜ್ ಚಾಲನೆ ಕೊರಿಯರು. ಒಡಿಪು ಜಿಲ್ಲೆದ 25ನೇ ವರ್ಷದ ರಜತ ಮಹೋತ್ಸವದ ಲೆಕ್ಕೊಡು ಕಾರ್ಲರ್ದು ಒಡಿಪು ಮುಟ ದಿವನ್ನ ಅಗ್ನಿಪಥ್ ದೌಡ್ 75 ಕಿಲೋಮೀಟರ್ ಮ್ಯಾರಥಾನ್ ಬಲಿಪುಗು ಮಂತ್ರಿ ವಿ ಸುನಿಲ್ ಕುಮಾರನ ಒಟ್ಟುಗು ಶಾಸಕರು ರಘುಪತಿ ಭಟ್ ಕಾರ್ಲದ ಭುವನೇಂದ್ರ ಕಾಲೇಜ್ ಚಾಲನೆ ಕೊರಿಯರು. ಒಡಿಪು ಜಿಲ್ಲಾ ಬುಳ್ಳಿ ಪರ್ಬನು ಅರ್ಥದಿಂಜದ ಆಚರಣೆ ಮಲ್ಪನೆತ ಒಟ್ಟುಗು ಯುವ ಜನಕ್ಲೆನ ಸೈನ್ಯಗು ಸೇರ್ಸಾವನ ಅಗ್ನಿಪಥ್ ಯೋಜನೆ ಬಗೆಟ್ ಜಾಗೃತಿ ಮೂಡವನ ದಿಟ್ಟಿಡು ಒಡಿಪು ಜಿಲ್ಲಾಡಳಿತ ಟೀಮ್ ನೇಷನ್ ಫಸ್ಟ್ ಜತೆ ಸಿರಿಗಿಡು ಶಾಸಕರಿಗೆ ರಘುಪತಿ ಭಟ್ ದುಂಬಾಳ್ತಿಡು ಅಗ್ನಿಪಥ್ ದೌಡ್ ಕಾರ್ಯಕ್ರಮನು ದೀವನ್ನುಂಡು. ಈ ಮ್ಯಾರಥಾನ್ ಬಲಿಪುಗು ಚಾಲನೆ ಕೊರ್ಪನ ಪೊರ್ತುಡು ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ಮಟ್ಟಾರು ರತ್ನಾಕರ ಹೆಗ್ಡೆ, ಕಾರ್ಲ ಪುರಸಭೆ ಗುರ್ಕಾರ್ಯರು ಸುಮಾ ಕೇಶವ್, ಕಾರ್ಲ ತಹಸೀಲ್ದಾರ್ ಪ್ರದೀಪ್ ಕುರ್ಡೇಕರ್, ಕಾರ್ಲ ಪುರಸಭೆ ಮುಖ್ಯಾಧಿಕಾರಿ ರೂಪಾಡಿ ಶೆಟ್ಟಿ, ಯುವಜನ ಸೇವಾ ಬೊಕ್ಕ ಕ್ರೀಡಾ ಇಲಾಖೆ ಸಹಾಯಕ ನಿರ್ದೇಶಕರು ರೋಷನ್ ಶೆಟ್ಟಿ, ಭುವನೇಂದ್ರ ಕಾಲೇಜ್ ಪ್ರಿನ್ಸಿಪಾಲರು ಮಂಜುನಾಥ ಕೋಟ್ಯಾನ್, ಟೀಮ್ ನ್ಯಾಷನ್ ಫಸ್ಟ್ ಉಡುಪಿದ ಗುರ್ಕಾರ್ಯರು ಸೂರಜ್ ಪಾಲ್ದೆತ್ತುಂಡಿರು. ಅಗ್ನಿಪಥ್ ಯೋಜನೆ ಪ್ರಧಾನಮಂತ್ರಿಯರು ದೇಶಗಾದ ಕೊರ್ನ ಭಾರಿ ಎಡ್ಡೆ ಯೋಜನೆ ಎಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೆರ ಒಡಿಪುಡು ಶಾಸಕರು ರಘುಪತಿ ಭಟ್ ದುಂಬಾಳ್ತೆಡು ಒಡಿಪು ಜಿಲ್ಲೆದ 25ನೇ ವರ್ಷಾಚರಣೆ ಲೆಕ್ಕೊಡು ನಡಪಾಯಿನ ಅಗ್ನಿಪಥ್ ದೌಡ್ ಕಾರ್ಯಕ್ರಮದ ಬಗೆಟ್ ಆರು ಮೆಚ್ಚುಗೆದ ಅಭಿಪ್ರಾಯ ಕೊಡ್ದು ಇಂಚ ಪಂತೆರ. ಒಡಿಪುಡು ಶಾಸಕರು ರಘುಪತಿ ಭಟ್ ದುಂಬಾಳ್ತೆಡು ಅಗ್ನಿಪಥ್ ದೌಡು ಪಂಪನ ಇಸೇಸ ಅಭಿಯಾನ ನಡಪಾದಿತ್ತದು ಆ ಬಗೆಟ್ ಬೆಂಗಳೂರು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸಂಭ್ರಮ ಪಟ್ಟೊಂದೆರ. ಈ ಬಗೆಟ್ ಆರು ಮಾಧ್ಯಮದ ಕ್ಲೆಡ ಪಾತ್ರದ ಸ್ವತಂತ್ರದ ಅಮೃತ ಮಹೋತ್ಸವದ ಪೊರ್ತುಡೆ ಒಡಿಪು ಜಿಲ್ಲೆ ಕಟ್ಟದ 25 ವರ್ಷದ ಬೊಳ್ಳಿ ಪರ್ಬ ಆಚರಣೆ ಮಲ್ಪನವು ಇಸೇಸ ಸಂಭ್ರಮದ ಪೊರ್ತು ಎಂದೇನು ಅರ್ಥದಿಂಜದ ಆಚರಣೆ ಮಲ್ಪರೆ ಶಾಸಕರು ರಘುಪತಿ ಭಟ್ ಅಗ್ನಿಪಥ್ ದೌಡ್ ಅಭಿಯಾನ ದಿವಂದೆರ. ನೇಷನ್ ಫಸ್ಟ್ ಪಂಪನ ಟೀಮ್ ದ ನಿಲೆಟ್ ಕಾರ್ಯಕ್ರಮ ದಿವಂದೆರ. ಒಂದು ಪ್ರಧಾನಮಂತ್ರಿಯರ ದೇಶಗಾದ ಕೊರ್ನ ಭಾರಿ ಎಡ್ಡೆ ಯೋಜನೆ ಆತಂಡ್ ಜವನರಿಗೆ ಎಲ್ಯ ಪ್ರಾಯುಡು ಕೆಲಸ ತರಬೇತಿ ಶಿಸ್ತು ಬೊಕ್ಕ ಎಡ್ಡೆ ಚರಿತ್ರೆ ಕೊರ್ಪನ ಹೊಸ ಚಿಂತನೆನ ಈ ಯೋಜನೆ ಹೊಂದುತ್ತಂಡು. ಈ ಯೋಜನೆ ಹಿಡಿದು ಬೊಕ್ಕ ಪಾಕ ಇಲಾಖೆಲು ಜವನರಿಗೆ ಬೇಲೆ ಕೊರ್ಪನ ಪಾತ್ರ ಕೊಡ್ತೇರ. ಒಡಿಪುದ ಅಗ್ನಿಪಥ್ ದೌಡ್ ಕಾರ್ಯಕ್ರಮ ಭಾರಿ ಎಡ್ಡೆಡ್ ಗೆಲ್ಮೆ ಪಡೆದ ನಾಡಿಗೆ ದೇಶಗೂ ಎಡ್ಡೆ ಅವಡಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಎಡ್ಡೆಪ್ಪು ಬೈಕೇರು. ಉಡುಪಿ ಜಿಲ್ಲೆ ರಚನೆಯಾಗಿ 25 ವರ್ಷ ರಜತ ಮಹೋತ್ಸವ ಆಚರಣೆಗೊಳ್ತಿರುವಂಥದ್ದು ಒಂದು ಕಾಕತಾಳಿ, ಇದು ಸಂಭ್ರಮದ ಒಂದು ಸಂದರ್ಭ. ಈ ಒಂದು ಸಂಭ್ರಮವನ್ನು ಅರ್ಥಪೂರ್ಣವಾಗಿ ಆಚರಣೆಯನ್ನು ಮಾಡಬೇಕು ಅನ್ನುವಂಥ ಚಿಂತನೆಯಿಂದ ನಮ್ಮ ಶಾಸಕರಾದಂಥ ರಘುಪತಿ ಭಟ್ ಅವರ ನೇತೃತ್ವದಲ್ಲಿ ಇವತ್ತು ಅಗ್ನಿಪಥ್ ದೌಡ್ ಅನ್ನುವಂಥ ಒಂದು ಕಾರ್ಯಕ್ರಮವನ್ನು ಅವರು ಹಮ್ಮಿಕೊಂಡಿದ್ದಾರೆ. ಇದು ದೇಶಭಕ್ತಿಯ ಒಂದು ಪ್ರತೀಕ. ನೇಷನ್ ಫಸ್ಟ್ ಅನ್ನುವಂಥ ಥೀಮ್ ನಡೆಯಲಿ ಕೆಲಸವನ್ನು ಅವರು ಮಾಡ್ತಾಯಿದ್ದಾರೆ. ಅಗ್ನಿಪಥ್ ಒಂದು ವಿನೂತನವಾಗಿರುವಂಥ ಯೋಜನೆ ಪ್ರಧಾನಮಂತ್ರಿಯವರು ಈ ದೇಶಕ್ಕೆ ಕೊಟ್ಟಿದ್ದಾರೆ. ಯುವಕರಿಗೆ ಅತಿ ಸಣ್ಣ ವಯಸ್ಸಿನಲ್ಲಿಯೇ ಕೆಲಸ ಕೊಡುವಂಥದ್ದು, ಮಿಲಿಟ್ರಿ ಟ್ರೈನಿಂಗ್ ಕೊಡುವಂಥದ್ದು, ಅವರ ಬದುಕಿನಲ್ಲಿ ಶಿಸ್ತು ಮತ್ತು ಒಳ್ಳೆಯ ಚಾರಿತ್ರ್ಯ ಕೊಡುವಂಥ ಒಂದು ಹೊಸ ಚಿಂತನೆ ಇದರಲ್ಲಿ ಅಡಗಿದೆ. ಯುವಕರ ಅತ್ಯುತ್ತಮವಾದಂಥ ಭವಿಷ್ಯ ನಿರ್ಮಾಣ ಆಗ್ತದೆ. ಈ ಒಂದು ಅಗ್ನಿಪಥ್ ಯೋಜನೆ ನಂತರ ಹಲವಾರು ಇಲಾಖೆಗಳು, ಹಲವಾರು ಸಂಸ್ಥೆಗಳು ಅವ್ರ ಕೆಲಸ ಕೊಡುವಂಥ ಒಂದು ವಾಗ್ದಾನವನ್ನು ಕೂಡ ಈಗಾಗಲೇ ಮಾಡಿದ್ದಾರೆ. ಇಂಥ ಸಂದರ್ಭದಲ್ಲಿ ನೇಷನ್ ಫಸ್ಟ್ ಅನ್ನುವಂಥ ಒಂದು ಟೀಮ್ ನಡೆಯಲ್ಲಿ ಅಗ್ನಿಪಥ್ ದೌಡ್ ಏನು ಮಾಡ್ತಾಯಿದ್ದಾರೆ, ಇದು ಅತ್ಯಂತ ಒಂದು ಉತ್ತಮವಾದಂಥ ಒಂದು ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾಗಲಿ, ನಾಡಿಗೆ ಮತ್ತು ದೇಶಕ್ಕೆ ಮಾದರಿ ಆಗಲಿ ಅಂತ ಹಾರೈಸ್ತೇನೆ. KMF ಡೈರಿಡ್ ಕೆಲಸ ಕೊರ್ಪ ಅಂದು 150 ಹೆಚ್ಚು ಜನಕ್ಲೆಡ್ದು ಕೋಟಿಗಟ್ಟಲೆ ಕಾಸ್ತೆ ತೊಂದು ಪತ್ತಾಯಿನ ಕೇಸಿಗೆ ಸಂಬಂಧ ಪೊಲೀಸರು ಪಿರ 3 ಆರೋಪಿಲಾಯಿನ ಪುತ್ತೂರು ಬಳ್ನಾಡ್ದ ರಮೇಶ್ ಪೂಜಾರಿ, ಕುಡ್ಲಾ ಪಡೀಲ್ದ ಚಂದ್ರಾವತಿ, ಬೆಂಗಳೂರು ದೊಡ್ಡ ತೋಗೂರು ಎಲೆಕ್ಟ್ರಾನಿಕ್ ಸಿಟಿತ ಸುರೇಂದ್ರ ರೆಡ್ಡಿ ಮೊಕ್ಲಿನ ಬಂಧನ ಮಲ್ದೇರು.
KMF ಡೈರಿಡ್ ಕೆಲಸ ಕೊರಪವಂದು 150 ಹೆಚ್ಚು ಜನಕ್ಲಿರ್ದು ಕೋಟಿ ಕಟ್ಲೆ ಕಾಸ್ತಿತ್ತೊಂದು ಪತ್ತಾಯಿನ ಕೇಸಿಗೆ ಸಂಬಂಧ ಪೊಲೀಸರು ಪಿರ ಮೂವರನ್ನು ಪತ್ತದೇರು. ಪುತ್ತೂರು ಬಳ್ನಾಡದ 41 ವರ್ಷ ಪ್ರಾಯದ ರಮೇಶ್ ಪೂಜಾರಿ, 36 ವರ್ಷ ಪ್ರಾಯದ ಕುಡ್ಲಾ ಪಡೀಲ್ದ ಚಂದ್ರಾವತಿ, ಬೆಂಗಳೂರು ದೊಡ್ಡ ತೋಗೂರು ಎಲೆಕ್ಟ್ರಾನಿಕ್ ಸಿಟಿತ 35 ವರ್ಷದ ಸುರೇಂದ್ರ ರೆಡ್ಡಿ ಬಂಧನಾಯಿನ ಕ್ಲಾದುಲ್ಲೇರು. ಈ ಬಗೆಟ್ ಕುಡ್ಲದ CN ಸ್ಟೇಷನ್ ಕೊರ್ನ ದೂರದಂಚ 138 ಹೆಚ್ಚು ಜನರದು KMF ಬೇಲೆ ಕೊರ್ಪುನೊಂದು ಕೋಟಿಗಟ್ಲೆ ಕಾಸ್ತಿತ್ತೊಂದು ಮೋಸ ಮತ್ತಿನ ಬಗೆಟ್ ಕೇಸ್ ಪಾಡ್ದಿತ್ತಂಡ. ಮುಖ್ಯ ಆರೋಪಿ ರಾಮಪ್ರಸಾದ ರಾವ್ ಅಲಿಯಾಸ್ ಹರೀಶ್ನ ಈ ತುಂಬಿ ಬಂಧನ ಮಾಡ್ದಿತ್ತಂಡ. ಚಂದ್ರಾವತಿ ಪನ್ಪನ ಪೊಂಜು ತಾನು KMF ಬೇಲೆಡುಲ್ಲೆ ಅಂದು ಪನೊಂದು ಪಾಕ ಜನರದು ಕಾಸ್ತಿತ್ತೊಂದು ಪತ್ತಾಯಿನ ಬಗೆಟ್ ಸಂತ್ರಸ್ತಿರ ದೂರುಡು ತಿರಿಪಾದಿತ್ತಿರ. ಎಲ್ಪ ಸಾರೋರ್ದು ಬತ್ತಿನ 3 ಲಕ್ಷ ರೂಪಾಯಿ ಮುಟ್ಟ 100 ಹೆಚ್ಚು ಜನ ಕಾಸು ಕೊಡ್ದಿತ್ತದು. ಒಟ್ಟು 1,84 ಲಕ್ಷ ರೂಪಾಯಿ ಕಾಸ್ತಿತ್ತೊಂದು ಮಂಗಿ ಮಲ್ದಿರಂದು ಪೊಲೀಸರು ಕೇಸ್ ಪಾಡ್ದಿತ್ತ. ಇತ್ತೆ ಕೇಸಡು ನನ್ನ ಮೂವರನ ಬಂಧನ ಆತಂಡು. ಮುಡಿಪುಡು ಉಪ್ಪುನ ಪ್ರಜ್ಞಾ ವೃತ್ತಿಪರ ತರಬೇತಿ ಸಂಸ್ಥೆಡ್ ತರಬೇತಿ ಮುಗಿತಿನ ವಿದ್ಯಾರ್ಥಿಗಳಿಗೆ ಪ್ರಮಾಣದೋಲೆ ಪಟ್ಟುನ ಕಾರ್ಯಕ್ರಮ ದಿದ್ದಿತ್ತೆರು. ಇನ್ಫೋಸಿಸ್ ಕುಡ್ಲಾ ಕ್ಯಾಂಪಸ್ದ ಮುಖ್ಯಸ್ಥರು ವಾಸುದೇವ ಕಾಮತ್ ಕಾರ್ಯಕ್ರಮಟ್ಟು ಬಲ್ಲವಿನ್ನರಾದ ಪಾಲ್ದಿತ್ತೊಂಡೆರು. ಮುಡಿಪುಡುಪ್ಪುನ ಪ್ರಜ್ಞಾ ವೃತ್ತಿಪರ ತರಬೇತಿ ಸಂಸ್ಥೆಡ್ ತರಬೇತಿ ಮುಗಿತಿನ ವಿದ್ಯಾರ್ಥಿಗಳಿಗೆ ಪ್ರಮಾಣದೋಲೆ ಪಟ್ಟುನ ಕಾರ್ಯಕ್ರಮ ದಿದ್ದಿತ್ತೆರು. ಇನ್ಫೋಸಿಸ್ ಕುಡ್ಲಾ ಕ್ಯಾಂಪಸ್ದ ಮುಖ್ಯಸ್ಥರು ವಾಸುದೇವ ಕಾಮತ್ ಕಾರ್ಯಕ್ರಮಟ್ಟು ಮಲ್ಲವಿನ್ನರಾದ ಪಾಲ್ದಿತ್ತೊಂಡೆರು. ಇನ್ಫೋಸಿಸ್ ಸಂಸ್ಥೆದ ಹಿರಿಯ ಅಧಿಕಾರಿ ಸಂದೀಪ್, ಪ್ರಜ್ಞಾ ಕೌನ್ಸಿಲಿಂಗ್ ಸೆಂಟರ್ದ ನಿರ್ದೇಶಕರು ಪ್ರೊಫೆಸರ್ ಹಿಲ್ಡಾ ರಾಯಪ್ಪನ್, ರವೀನಾ, ಶ್ಯಾಮ್ ಭಟ್, ಶರತ್ ಕುಮಾರ್ ಪಾಲ್ದಿತ್ತೊಂಡೆರು. ವೃತ್ತಿಪರ ತರಬೇತಿ ಮುಗಿತಿನ ವಿದ್ಯಾರ್ಥಿಗಳಿಗೆ ಪ್ರಮಾಣದೋಲೆನ ಕಾರ್ಯಕ್ರಮಟ್ಟು ಪಟ್ಟಿಯರು. ವಾಸುದೇವ ಕಾಮತ್ ಪಾತಿಡ್ದು ವೃತ್ತಿಪರ ತರಬೇತಿ ನಮ್ಮ ಕಾರಡೆ ಉಂತನ ಬದುಕುಗ ಹೊಂದುಂಡು ತರಬೇತಿ ವೃತ್ತಿಪರ ದೆತ್ತೊಂದು ನಮ್ಮ ಕಾರಡೆ ಉಂತುನಂಚ ಆವಡೊಂದು ಪಂಡೆರು. And you are lucky that you are getting that kind of dedicated teaching staff, right, where you are benefiting, where you also are, many of you talk, Faisal talk, Shruti talk, right, that this is the first time that you are coming in front of the stage and addressing a gathering, right, and when it is very important, right, quite a few things that you can learn, but it is very important that you build your confidence levels and be confident in whichever audience that you have to go front and talk. It changes your perspective altogether. You also get respect from the people when you are taking that effort to go in front and addressing. ಪ್ರೊಫೆಸರ್ ಹಿಲ್ಡಾ ರಾಯಪ್ಪನ್ ಪಾತಿರ್ದು ಪ್ರಜ್ಞಾ ವೃತ್ತಿಪರ ತರಬೇತಿ ಸಂಸ್ಥೆ ಶುರುವಾದ 1 ವರ್ಷ ಕರೆದಿದ್ದದು. ಈ ಒಂತ ಪುರ್ತುಡೆ ಪಾಕ ವಿದ್ಯಾರ್ಥಿಗಳು ಮುಲ್ಪ ತರಬೇತಿ ಪಡೆದಿರ ಇತ್ತೆಲ್ಲ ಪಾಕಜನ ವಿದ್ಯಾರ್ಥಿಗಳು ಉಲ್ಲೆರಂದು ಪಂಡ್ಯರ. ನಮ್ಮಲ್ಲಿ ಚಂದ್ರಿಕಾಂತ ನಮ್ಮ ಸಂಸ್ಥೆಯಲ್ಲಿ ಬೆಳೆದವಳು 4 ವರ್ಷ ಪ್ರಾಯದಲ್ಲಿ. ಇವತ್ತು ಅವಳು ಕಂಪ್ಯೂಟರ್ ಇಂಜಿನಿಯರಿಂಗ್ ಸೇರಿದಾಳೆ. ಅವಳು ಶಿ ಈಸ್ ಅ ಟಾಪರ್ ಅಟ್ ಸೆಂಟ್ ಜೋಸೆಫ್ಸ್ ಕಾಲೇಜ್ ಫಾರ್ ಕಂಪ್ಯೂಟರ್ ಇಂಜಿನಿಯರಿಂಗ್. And she came first in the Taluk level, and NEET also she had very good rank, but I didn't have the courage to send her. Also I didn't have the money, because limited money, with that money we have to manage to, and then we thought boarding, lodging, all that at least we can give here, and then bus we have to pay, and then so many other things. Far away it is very difficult, so St. Joseph's ಹೋಗಿ ಅವಳಿಗೆ CETಯಲ್ಲಿ ಭಾಳ ಒಳ್ಳೆ ರ್ಯಾಂಕ್ ಇತ್ತು. ಬೆಳ್ತಂಗಡಿ ತಾಲೂಕದ ಮಡಂತ್ಯಾರು ಕುಕ್ಕಳ ಗ್ರಾಮದ ಯೋಗೀಶ್ ಪೂಜಾರಿ ಬೊಕ್ಕ ಶಕುಂತಲಾ ಮಕ್ಳ ನಮಗೆ ಮಚ್ಚಿನ ಮೊರಾರ್ಜಿ ದೇಸಾಯಿ ಶಾಲೆಡ್ ಕಲ್ತೊಂದುಪ್ಪನ ಶ್ರೇಯಸ್ ಪೂಜಾರಿ ಶಿವಮೊಗ್ಗಡು ನಡೆತಿನ ಓಪನ್ ಮೂಜನೆ ಅಂತಾರಾಷ್ಟ್ರೀಯ ಕರಾಟೆ ಪಂಥಡು ಬಂಗಾರದ ಪದಕ ಗೆಂದದು ತಾಲೂಕುಗೆ ಕೀರ್ತಿ ಕನದೆ. ಬೆಳ್ತಂಗಡಿ ತಾಲೂಕದ ಮಡಂತ್ಯಾರು ಕುಕ್ಕಳ ಗ್ರಾಮದ ಯೋಗೀಶ್ ಪೂಜಾರಿ ಬೊಕ್ಕ ಶಕುಂತಲಾ ಮಕ್ಳ ನಮಗೆ ಶ್ರೇಯಸ್ ಪೂಜಾರಿ ಶಿವಮೊಗ್ಗಡು ನಡೆತಿನ ಓಪನ್ ಮೂಜನೆ ಅಂತಾರಾಷ್ಟ್ರೀಯ ಕರಾಟೆ ಪಂಥಡು ಬಂಗಾರದ ಪದಕ ಗೆಂದದು ತಾಲೂಕುಗೆ ಕೀರ್ತಿ ಕನದೆ. ಬೆಳ್ತಂಗಡಿ ತಾಲೂಕು ಮಚ್ಚಿನ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಡ್ 7ನೇ ಕ್ಲಾಸ್ ಕಲ್ತೊಂದುಪ್ಪನ ಶ್ರೇಯಸ್ ಪೂಜಾರಿ ಗುರುಕುಲಾದುಪ್ಪನ ಸೆನ್ಸಾಯಿ ವಸಂತಕ್ಕೆ ಬಂಗೇರ್ರನ ಗರಡಿಡ್ ಕಲ್ತದು ಬಿಡ್ಸೆ ಅದೀಡೆ ಮುಟ್ಟ ಆಜಿ ಬಂಗಾರದ ಪದಕ ಎನ್ಮ ಬೊಳ್ಳಿದ ಪದಕ ಬೊಕ್ಕ ಐನ್ ಕಂಚಿದ ಪದಕ ಪಡೆತೆ. ಶಿವಮೊಗ್ಗಡು ಬಂಗಾರದ ಪದಕ ಗೆಂದಿನ ಖುಷಿನ ಮಾಧ್ಯಮಲೆನ ಒಟ್ಟಿಗೂ ಪಟ್ಟೊಂದು ಶ್ರೇಯಸ್ ಪಾತಿರ್ದು ನನಲಾತ ಸಾಧನೆ ಮಲ್ಪನ ಉದ್ದೇಶ ಉಂಡೊಂದು ಪಂಡೆ. ಅಲ್ಲಿ ತುಂಬ 8 ದೇಶದವರು ಬಂದಿದ್ದರು. ಅದರಲ್ಲಿ ನೇಪಾಲ್, ಆಮೇಲೆ ಶ್ರೀಲಂಕಾ, ಭೂತಾನ್ ಎಲ್ಲ ಕೆಲವರು ಜನ ಬಂದಿದ್ದರು. ಆಮೇಲೆ ತುಂಬ ಖುಷಿಯಾಯಿತು.
ಮತ್ತು ಬೇರೆ ರಾಜ್ಯದವರೆಲ್ಲ ಬಂದಿದ್ದರು. ತುಂಬ ಖುಷಿ ಆಗ್ತಿತ್ತು, ಚೆನ್ನಾಗೇ ಮಾತಾಡ್ತಿದ್ರು. ನಾನು ಕರಾಟೆ ಬ್ಲ್ಯಾಕ್ ಬೆಲ್ಟ್ ಆಗಿ ಆಮೇಲೆ ಕರಾಟೆ ಟ್ರೈನ್ ಆಗಬೇಕು ಅಂತೆಲ್ಲ ಇದೆ, ಆಸೆ ಇದೆ. ಆದರೆ ಕಾಸಿದೆಲ್ಲ ದುಡ್ಡಿದ್ದು ಚೂರು ಇದು ಬೇಕು, ಅಡ್ಡಿ. ಸ್ವತಂತ್ರ ಪೊರ್ಬಾಟದ ತುಳುನಾಡ ಬೀರೆ ಕಿದಂಬಾಡಿ ರಾಮಯ್ಯ ಗೌಡ್ರನ ಕಂಚಿದ ಮೂರ್ತಿ ತಾಪನೆಗೆ ಕುಡ್ಲಗ್ ಮೆರವಣಿಗೆಡುಕೊನಗ ಬೆಳ್ತಂಗಡಿ ಕ್ಷೇತ್ರದ 500 ಗಾಡಿಲನ ಒಟ್ಟಿಗೆ ಕ್ಷೇತ್ರದ ಜನಕಲು ಪಾಲ್ದಿತನರಂದು ಕ್ಷೇತ್ರದ ಶಾಸಕರು ಹರೀಶ್ ಪೂಂಜಾ ಪಂತೆರ್. ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪೂಂಜಾ ಬೆಳ್ತಂಗಡಿದ STM ಕಲಾಮಂದಿರಡು ಸುದ್ದಿ ಕೊಟ್ಟೊಡ್ ಪಾತಿರ್ದು ಸ್ವತಂತ್ರದ ಕೊಳಲುಡು ಇಂಗ್ಲೆಂಡದ ಬಾವುಟನು ಒಯ್ತದಕ್ಕದು ನಮ್ಮ ನೆಲದ ಬಾವುಟನು ಕುಡ್ಲದ ಬಾವುಟ ಗುಡ್ಡೆಡಿಯರಾದ 13 ದಿನ ಕುಡ್ಲನ ಬ್ರಿಟಿಷರ್ನ ಆಡಲ್ ತೊಡ್ದು ಬುಡ್ಗಡೆ ಮಲ್ತಿನ ಸಂಘಟನೆಗಾರೆ ಸ್ವತಂತ್ರ ಪೊರ್ಬಾಟದ ತುಳುನಾಡ ಬೀರೆ ಕೇದಂಬಾಡಿ ರಾಮಯ್ಯ ಗೌಡರನ ಕಂಚಿದ ಮೂರ್ತಿ ತಾಪನೆ ಮಲ್ಪನ ಕಾರ್ಯಕ್ರಮ ಆಗಸ್ಟ್ 21 ನಡಪರೊಂದೊಂದು ಪಂಡೆರ ಶೋಭಾಯಾತ್ರೆಡು ಬೆಳ್ತಂಗಡಿ ತಾಲೂಕದ ಜನಕ್ಲಿಡ್ದು ಗಡ್ದಡ್ ಎತ್ಕೊನ್ನ ಕಾರ್ಯಕ್ರಮದಿ ಒಂದುಂಡು. ಆಗಸ್ಟ್ 21 ಸಂಪಾಜೆ ಗೇಟಡಿ ಶೋಭಾಯಾತ್ರೆ ಜಿಲ್ಲೆಗೆ ಪೊಗ್ಗುಂಡು ಸುಳ್ಯ ಪುತ್ತೂರು ಬಂಟ್ವಾಳೋಡು ಎತ್ಕೊನ್ನ ಕಾರ್ಯಕ್ರಮ ಉಂಡು. ಬೆಳ್ತಂಗಡಿ ತಾಲೂಕುಡ್ದು 500 ಗಾಡಿಲಿಡು ಜನಕುಲು ಪೋದು ಪಾಲ್ದಿತುನ್ವೆರು. ಆನಿ ಮಧ್ಯಾಹ್ನ 1 ಗಂಟೆಗೆ ವಾಣಿ ಕಾಲೇಜ್ ಬೊಕ್ಕ APMC ಮೈದಾನೋಡು ಒಟ್ಟು ಸಿಡ್ದು ಅಲ್ಪಡ್ದು ಗಾಡಿಲಿಡು ಬಂಟ್ವಾಳಗೂ ಪೋದು ಶೋಭಾಯಾತ್ರೆಡು ಪಾಲ್ದಿತುನ್ಯರೆ ನಿರ್ಧಾರ ಮಲ್ದಂದು ಹರೀಶ್ ಪೂಂಜಾ ಪಂಡ್ಯರ. ಸ್ವತಂತ್ರ ಹೋರಾಟಗಾರ ಕೆದಂಬಾಡಿ ರಾಮಯ್ಯಗೌಡರ ಸ್ಮಾರಕವನ್ನು ಸ್ಥಾಪಿಸಬೇಕೆನ್ನುವಂಥ ದೃಷ್ಟಿಯನ್ನಿಟ್ಟುಕೊಂಡು ಅದು ನಮ್ಮ ಅನೇಕ ಜನ ಯುವಕರು ಇವತ್ತು ನಮ್ಮ ಜಿಲ್ಲೆಗೆ ಅತ್ಯಂತ ಪ್ರಬಲವಾಗಿರ್ತಕ್ಕಂಥ ಶಕ್ತಿಯನ್ನು ತುಂಬತಕ್ಕಂಥ ನಿಟ್ಟಿನಲ್ಲಿ ಆ ಯುವ ಸಮುದಾಯ ಕೆದಂಬಾಡಿ ರಾಮಯ್ಯ ಗೌಡ್ರವರ ಸ್ಮಾರಕವನ್ನು ಸ್ಥಾಪನೆ ಮಾಡಬೇಕು. ಅದು ಮಂಗಳೂರಿನಲ್ಲಿರ್ತಕ್ಕಂಥ ಬಾವುಟ ಗುಡ್ಡೆಯಲ್ಲಿ ಕೆದಂಬಾಡಿ ರಾಮಯ್ಯ ಗೌಡ್ರ ಪುತ್ಥಳಿಯನ್ನು ಸ್ಥಾಪನೆ ಮಾಡಬೇಕೆನ್ನುವಂಥ ಇಚ್ಛಾಶಕ್ತಿಯನ್ನು ಹೊಂದಿಕೊಂಡು ಒಂದು ಸಮಿತಿಯನ್ನು ರಚನೆಯನ್ನು ಮಾಡ್ತಾರೆ. ಆ ಸಮಿತಿಯ ಹೆಸರು ಸ್ವತಂತ್ರ ಹೋರಾಟಗಾರರ ಕೆದಂಬಾಡಿ ರಾಮಯ್ಯ ಗೌಡ್ರ ಸ್ಮಾರಕ ಉಸ್ತುವಾರಿ ಸಮಿತಿ ಅನ್ನುವಂಥ ಸಮಿತಿಯೊಂದಿಗೆ ನಮ್ಮ ಕಿರಣ್ ಬುಡ್ಲಗುತ್ತು ಅವರು ಇದರ ಅಧ್ಯಕ್ಷರಾಗಿ ಇದರ ಪೂರ್ಣವಾಗಿರ್ತಕ್ಕಂಥ ವ್ಯವಸ್ಥೆಯನ್ನು ಅವರ ನೇತೃತ್ವದಲ್ಲಿ ಸಮಿತಿ ಮಾಡಿಕೊಂಡು ಇದರ ಸಮಿತಿಯನ್ನು ಮುಂದುವರಿತವನ್ನು ವಹಿಸಿರುತ್ತದೆ. ವಿಧಾನ ಪರಿಷತ್ ಶಾಸಕರು ಪ್ರತಾಪ ಸಿಂಹನಾಯಕ್, ಬೆಳ್ತಂಗಡಿ ತಾಲೂಕು ಗೌಡರ ಯಾನೆ ಒಕ್ಕಲಿಗರನ ಸಂಘದ ಗುರ್ಕಾರ್ಯರು ಕುಶಾಲಪ್ಪ ಗೌಡ ಬೂವಾಜೆ, ಮರ್ಯಾದೆ ಗುರ್ಕಾರ್ಯರು ಪದ್ಮಗೌಡ ಬೆಳಾಲ್, ಪಟ್ಟಣ ಪಂಚಾಯತ್ ಒತ್ತು ಗುರ್ಕಾರ್ಯರು ಜಯಾನಂದ ಗೌಡ ಸುದ್ದಿ ಕೊಟ್ಟೊಡಿದ್ದೇರು. ಬಿಜೆಪಿ ದಕ್ಲಿಗೆ ಟಿಪ್ಪು ಜಯಂತಿ ಆಚರಣೆ ಮಲ್ಪನಾಗ ಸಾವರ್ಕರ್ ನೆಂಪು ಆಯ್ಜಾಂದ್ ಕೇಣಿನ ಹಿಂದೂ ಮಹಾಸಭಾ ರಾಜ್ಯದ ಪ್ರಧಾನ ಕಾರ್ಯಂತರ ಧರ್ಮೇಂದ್ರ ಬಿಜೆಪಿ ದಕ್ಲೆ ನೆಕ್ಕಲು ಮಾಸ ತಿಂದದ ದೇವಸ್ಥಾನಗೂ ಪೋತು ಜರ ಅಂಚಾಂಡ ಸಿದ್ದರಾಮಯ್ಯರನ ಪ್ರಶ್ನೆ ಮಲ್ಪನ ನೈತಿಕತೆ ನಿಕ್ಲಿಗಿಜ್ಜಿಂದು ಪಂತ್ಯರ. ಹಿಂದೂ ಮಹಾಸಭಾದ ರಾಜ್ಯ ಪ್ರಧಾನ ಕಾರ್ಯಂತರ ಧರ್ಮೇಂದ್ರ ಬುಧಾರ ಕುಡ್ಲದ ಪತ್ರಿಕಾ ಭವನೋಡು ಸುದ್ದಿ ಕುಟ್ಟೋಡು ಪಾತಿರ್ದು ಬಿಜೆಪಿ ದಕ್ಲೆ ನಿಕ್ಲು ನಿಜವಾದ್ಲ ಸಾವರ್ಕರ್ನ ಒಪ್ಪುವಾರ ಅಂಚಾಂಡ ಅರನ ಜನ್ಮದಿನನ್ನು ರಾಷ್ಟ್ರೀಯ ಪರ್ಬಾದ ಆಚರಣೆ ಮಲ್ಪಲೆ ಬಿಜೆಪಿ ಕಾಂಗ್ರೆಸ್ ನಿಕ್ಲು ನಿಕ್ಲೆನ ಉಲಾಯಿ ಸಾವರ್ಕರ್ನ ದಾಯಿ ಒಯ್ತು ಕನಪರಂದಾರ ಪ್ರಶ್ನೆ ಪಾಡಿಯರ. ಬಿಜೆಪಿ ದಕ್ಲು ನಿಕ್ಲು ಮಾಸ ತಿಂದದ ದೇವಸ್ಥಾನಗೂ ಪೋದಿಜಾಂಡ ಅಂದು ಕೇಂದಿನ ಆರು ಅಂಚಾಂಡ ಸಿದ್ದರಾಮಯ್ಯರನ ಪ್ರಶ್ನೆ ಮಲ್ಪನ ನೈತಿಕತೆ ನಿಕ್ಲಿಗಿಜ್ಜಿಂದು ಪಂಡ್ಯರ. ಒಂಜಿ ತೆತ್ತಿಪುಡ ತಿನಿಗೆ ಪೋಡಿದು ಬಲಿತು ಬತ್ತಿನ ಸಿದ್ದರಾಮಯ್ಯ ವೀರ ಸಾವರ್ಕರ್ ಬಗೆಟ್ ಪಾತಿರ್ವೇರು. ಸಾವರ್ಕರ್ನ ಒಂಜಂಶ ಶಿಕ್ಷೆ ಸಿದ್ದರಾಮಯ್ಯರು ಪಡೆತಂಡ ಆರು ಇತಿಹಾಸಡೆ ಇತುದ್ವೈರು. ಬಿಜೆಪಿ ದಕ್ಲಿಗೆ ಟಿಪ್ಪು ಜಯಂತಿ ಆಚರಣೆ ಮಲ್ಪನಾಗ ಸಾವರ್ಕರ್ ನೆಂಪಾಯಿಜ ಕರ್ನಾಟಕ ಬುಡ್ದು ಬೇತೆ ರಾಜ್ಯಡು ದಾಯ ನಿಕ್ಲು ಸಾವರ್ಕರ್ ಇಸೆ ದಿಪ್ಪುಜರು. ಸಾವರ್ಕರ್ ನಾಲಾಯ್ ಚಟದ ಸಂಗತಿ ಆಯರೆ ಬಲ್ಲಿ ಸ್ವತಂತ್ರ ಹೋರಾಟ ದಕ್ಲಿಗೆ ಅಪಮಾನ ಮಲ್ಪನಕ್ಲ ಮಿತ್ತ ಕಠಿಣ ಕ್ರಮದ ತುನುಡು ಸಿದ್ದರಾಮಯ್ಯರ ನಿಮಿತ್ತ ಬೇಗ ಕೇಸ್ ಪಾಡುವಂದು ಧರ್ಮೇಂದ್ರ ಪಂಡ್ಯರ. ನೋಡ, ಭಾರತೀಯ ಜನತಾ ಪಕ್ಷದ ನಾಯಕರುಗಳೇ, ನೀವು ಮಾಂಸ ತಿಂದು ದೇವಸ್ಥಾನಕ್ಕೆ ಹೋಗಿಲ್ವಾ? ಒಂದು ವೇಳೆ ಹೋಗಿದ್ದೆ ಅಂತಾದ್ರೆ ನಿಮ್ಗೆ ಯಾವ ನೈತಿಕತೆ ಇದೆ ಸಿದ್ದರಾಮಯ್ಯನವರ ವಿಚಾರದಲ್ಲಿ ಮಾತಾಡೋಕೆ? ಹಂಗಂತ ಹೇಳ್ಬಿಟ್ಟು ನಾನು ಸಿದ್ದರಾಮಯ್ಯನವರನ್ನು ಸಮರ್ಥನೆ ಮಾಡ್ಕೋತಾ ಇದ್ದೇನೆ ಅಂತಲ್ಲ. ಯಾಕೆಂದ್ರೆ ಸಿದ್ದರಾಮಯ್ಯ ಒಬ್ಬ ಹೆದರು ಪುಕಲ. ಒಂದು ಮೊಟ್ಟೆಯನ್ನು ಹೊಡೆದಕ್ಕೆ ಹೆದರಿ ಓಡಿ ಬಂದಂತ ಸಿದ್ದರಾಮಯ್ಯ ವೀರ ಸಾವರ್ಕರ್ ಬಗ್ಗೆ ಮಾತಾಡ್ತಾರೆ. ಅವರು ಹಾಸ್ಯಾಸ್ಪದ ಅನಿಸುವುದಿಲ್ವಾ? ಸೆಕ್ಯೂರಿಟಿ ಇದೆ ಸ್ವಾಮಿ ನಿಮಗೆ, ಸಂಪೂರ್ಣ ಸೆಕ್ಯೂರಿಟಿ ಹೊತ್ತಿಗೆ ಬಂದಂತ ನಿಮಗೆ ಒಬ್ಬ ನಿಮ್ಮದೇ ಪಕ್ಷದ ಕಾರ್ಯಕರ್ತ ಮೊಟ್ಟೆ ಹೊಡೆದ ಅಂತ ಹೇಳಿ ಕೂಡ ಹೆದರ್ಕೊಳ್ಳುವಂತ ನೀವುಗಳು ಸಾವರ್ಕರ್ ಬಗ್ಗೆ ಮಾತಾಡ್ತಾರೆ.
ಸಾವರ್ಕರ್ನ ಶಿಕ್ಷೆಯ ಒಂದಂಶ ನೀವು ಪಡೆದುಕೊಂಡಿದ್ರೆ ಇವತ್ತು ನೀವು ಈ ಇತಿಹಾಸದಲ್ಲಿ ಇರ್ತಿರ್ಲಿಲ್ಲ. ಹಾಗಿರುವಾಗ ಭಾರತೀಯ ಜನತಾ ಪಕ್ಷ ಮತ್ತೆ ಕಾಂಗ್ರೆಸ್ ತಮ್ಮೊಳಗಡೆ ಸಿದ್ದರಾಮಯ್ಯನವರ ವಿಚಾರದಲ್ಲಿ ಭಾರತೀಯ ಜನತಾ ಪಕ್ಷ ಮಾತಾಡುತ್ತೆ, ಸಿದ್ದರಾಮಯ್ಯನವರು ಭಾರತೀಯ ಜನತಾ ಪಕ್ಷದ ಬಗ್ಗೆ ಮಾತಾಡ್ತಾರೆ. ಇದರ ಮಧ್ಯದಲ್ಲಿ ಸಾವರ್ಕರ್ನ ಯಾಕೆ ಎಳ್ದು ತರ್ತೀರಿ? ಯಾಕೆ ಎಳ್ದು ತರ್ತೀರಿ? ನಾನು ಕೇಳ್ತಾ ಇರೋದು ಭಾರತೀಯ ಜನತಾ ಪಕ್ಷಕ್ಕೆ, ನಿಮಗೆ ನೈತಿಕತೆ ಇದೆಯಾ? ನೈತಿಕತೆ ಇದೆಯಾ? ಒಂದು ವೇಳೆ ತಾಕತ್ತಿದ್ರೆ ನಾನು ಭಾರತೀಯ ಜನತಾ ಪಕ್ಷಕ್ಕೆ ನೇರ ಸವಾಲನ್ನು ಹಾಕ್ತೇನೆ ಈ ಮೂಲಕ. ನೀವು ನಿಜವಾಗಿ ಸಾವರ್ಕರ್ನ ಒಪ್ತೀರಾ ಅಂತಾದ್ರೆ, ಸಾವರ್ಕರ್ ಬಗ್ಗೆ ಗೌರವ ಕೊಡ್ತೀರಾ ಅಂತ ಹೇಳಿದ್ರೆ, ನೀವು ಸಾವರ್ಕರ್ರ ಜನ್ಮದಿನವನ್ನು ರಾಷ್ಟ್ರೀಯ ಹಬ್ಬವನ್ನಾಗಿ ಆಚರಣೆ ಮಾಡಿ. ಇದೆಯಾ ತಾಕತ್ತು? ನಿಮಗೆ ಟಿಪ್ಪುವಿನ ಜಯಂತಿ ಮಾಡಕ್ಕೆ ನಿಮ್ಗೆ ಆಗತ್ತೆ. ಆಗ ಸಾವರ್ಕರ್ ನೆನಪಾಗಿಲ್ಲ ನಿಮಗೆ. ಆಗ ಟಿಪ್ಪುವಿನ ಜಯಂತಿ ಮಾಡುವ ಮೂಲಕ ನೀವು ತಾವು ಜಾತ್ಯತೀತರು, ನಮ್ಗೆ ಎಲ್ಲರೂ ಬೇಕು ಎನ್ನುವಂತಹ ಒಂದು ಸಂದೇಶವನ್ನು ಸಮಾಜಕ್ಕೆ ಕೊಡ್ತಾ ಇದ್ದೀರಿ, ಒಪ್ಕೊಳ್ಳೋಣ. ಆಗ ಸಾವರ್ಕರ್ ಯಾಕೆ ನೆನಪಾಗಿಲ್ಲ? ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ನಡಪಾವೊಂದು ಪುನಃ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿದ ಆಜನೆ ಮೇಳೋಲೆನ ಪ್ರದರ್ಶನ ನನಮಿತ್ತಿಗೆ ಕಾಲಮಿತ್ತಿಗೆ ಬದಲ್ಪರೆ ದೇವಸ್ಥಾನದ ಆಡಳಿತ ಮಂಡಳಿ ನಿರ್ಧಾರ ಮಲ್ದಂಡು. ವಯ್ಯ 5 ಗಂಟೆಗೆ ಆಟ ಶುರುವಾದ ರಾತ್ರಿ 10 ಮಂಗಳ ಆಯರೆ ಉಂಡು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ನಡಪಾವೊಂದು ಪುನಃ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿದ ಆಜಿಮೇಳಲಿನ ಪ್ರದರ್ಶನ ನನಮಿತ್ತಿಗೆ ಕಾಲಮಿತ್ತಿಗೆ ಬದಲ್ಪರೆ ದೇವಸ್ಥಾನದ ಆಡಳಿತ ಮಂಡಳಿ ನಿರ್ಧಾರ ಮಲ್ದಂಡು. ರಾತ್ರಿ 10 ಕಾಂಡೆ 6 ಗಂಟೆ ಮುಟ್ಟ 50 ಡೆಸಿಬಲ್ ಹೆಚ್ಚಿಗೆದ ಮೈಕ ಗಳಸರೆ ಬಲ್ಲಿಂದು ಸರ್ಕಾರದ್ದು ಈ ದುಂಬೆ ದೇವಸ್ಥಾನಗಳಿಗೆ ಸೂಚನೆ ಬೈದಂಡು. ಅಂಚಾದ ಆಟದ ಪೊರ್ತು ಬದಲ್ಪುನ ಅಗತ್ಯಾದಿತ್ತಂಡ. ವರ್ಷಲ ಮೇಳಲು 5 ತಿಂಗಳು ತಿರುಗಾಟ ನಡಪಾವ. ವರ್ಷಗೂ 1,000 ಹೆಚ್ಚ ಪ್ರದರ್ಶನ ಕೊರೊಂದಿತ್ತದು. ರಾತ್ರಿ 8 ಪೂರ್ವರಂಗ ಶುರುವಾಂಡ 10 ಪ್ರಸಂಗದ ಕತೆ ಶುರುವಾದ ಮನದಾನಿ ಕಾಂಡೆ 5 ಮಂಗಳ ಆವೊಂದಿತ್ತಂಡ. ನನದ ಸಾಲಿಡು ಬಯ್ಯ 5 ರಾತ್ರಿ 10 ಮುಟ್ಟ ಯಕ್ಷಗಾನ ಸೇವೆ ನಡಪರೆ ಉಂಡೊಂದು ತಿರಿದು ಬೈದಂಡು. ಈ ಬಗೆಟ್ ಕಟೀಲ್ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಕೊಡೆತ್ತೂರು ಗುತ್ತು ಸನತ್ ಕುಮಾರ ಶೆಟ್ಟಿ ಅನುವಂಶಿಕ ಮುಕ್ತೇಸರರು ಬೊಕ್ಕ ಪೂಜೆ ಮಲ್ಪುನ ವಾಸುದೇವ ಅಸ್ರಣ್ಣ ಮಾಧ್ಯಮ ಲೇಖ ಮಾಹಿತಿ ಕೊಡ್ತಾರೆ. ಕಾಲಮಿತಿ ಆಟದ ಬಗೆಟ್ ದೇವರ್ನ ಎದುರು ಪ್ರಶ್ನೆ ದಿನಾಗ ದೇವರ್ನ ಒಪ್ಪಿಗೆ ತೆಗೆದಂಡು. ಅಂಚಾದ ಕಾಲಮಿತಿ ಆಟ ನಡಪಾವನ ಬಗೆಟ್ ಅಂಗಾರೆ ಆಡಳಿತ ಮಂಡಳಿ ನಿರ್ಧಾರ ಮಲ್ತದಿತ್ತದು. ಬಯ್ಯ 5 ಗಂಟೆದ ರಾತ್ರಿ 10 ಮುಟ್ಟ ಆಟ ನಡಪಾವನ ಬಗೆಟ್ ನಿರ್ಧಾರದೆ ತೊಂದುಂಡು. ಆಟದ ಪ್ರದರ್ಶನ ರೂಪ ಚಿಂತನೆನ ಸರಿಯಾಯಿನ ನಿಘಂಟನ ನನದ ಸಭಕ್ಲಿಡ್ ಚರ್ಚೆ ಮಲ್ತದ ನಿರ್ಧಾರಕ್ಕೂ ಬರ್ಪುನೊಂದು ಅಕ್ಲು ತಿರಿಪಾದಿರು. ಫ್ಲವರ್ ಡೆಕೋರೇಟರ್ ನಕಲು ಸಂಘಟನೆ ಆದ ಹೊಸ ಸಂಘ ಕಟ್ಟದಂಡು. ಆಗಸ್ಟ್ 26 ಬಯ್ಯ 4 ಗಂಟೆಗೆ ಕುಡ್ಲದ ಪುರಭವನಡು ಸಂಘ ಉದಿಪನಾಪನೊಂದು ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕೋರೇಟರ್ಸ್ ದನಿಕ್ಲೆನ ಸಂಘ ಕುಡ್ಲದ ಗುರುಕಾರ್ಯರು ಅಶ್ವಿತ್ ಕೊಟ್ಟಾರಿ ಪಂತಿರ. ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕೋರೇಟರ್ಸ್ ದನಿಕ್ಲೆನ ಸಂಘ ಕುಡ್ಲದ ಗುರುಕಾರ್ಯರು ಅಶ್ವಿತ್ ಕೊಟ್ಟಾರಿ ಬುಧವಾರ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕೊಟ್ಟಡು ಪಾತಿರ್ದು. ಫ್ಲವರ್ ಡೆಕೋರೇಟರ್ ನಕಲು ಸಂಘಟನೆ ಆದ ಹೊಸ ಸಂಘ ಕಟ್ಟದಂಡು. ಆಗಸ್ಟ್ 26 ಬಯ್ಯ 4 ಗಂಟೆಗೆ ಕುಡ್ಲದ ಪುರಭವನಡು ಸಂಘ ಉದಿಪನಾಪನೊಂದು ಪಂಡಿರು. ಸಂಘನು ಶಾಸಕರು ವೇದವ್ಯಾಸ ಕಾಮತ್ ಉದಿಪನ ಮಲ್ಪೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಸಂಘದ ಗುರ್ತಮೋರ ಬುಡ್ಗಡೆ ಮಲ್ಪೇರು. ಆಳ್ವಾ ಶಿಕ್ಷಣ ಸಂಸ್ಥೆಲನ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ಗುರುಕಾರ್ಮೆ ವಹಿಸುವೇರು. ಫ್ಲವರ್ ಡೆಕೋರೇಷನ್ ಕ್ಷೇತ್ರದ ಹಿರಿಯರಿಗೆ ಬೊಕ್ಕ ತುಳುರಂಗ ಬೊಕ್ಕ ಸಿನಿಮಾ ರಂಗದ ಕಲಾವಿದರು ದೇವದಾಸ್ ಕಾಪಿಕಾಡ್ರೆಗೆ ತಮ್ಮನದ ಮರ್ಯಾದೆ ಮಲ್ಪನೊಂದು ಪಂಡಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಫ್ಲವರ್ ಡೆಕೋರೇಷನ್ ನೆತ್ತ ಮಾಲಕೇರ್ನ ಸಂಘದ ಉದ್ಘಾಟನಾ ಕಾರ್ಯಕ್ರಮ ನಮ್ಮ ಪುರಭವನಡು 25ನೇ ತಾರೀಕು ದಾನಿ ಬಯ್ಯ 4 ಗಂಟೆಗೆ ನಡಪೆರುಂಡು. ಅಂಚನೆ ಈ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ನಗರದ ಶಾಸಕರಾಯನ ವೇದವ್ಯಾಸ ಕಾಮತ್ ನಡಪೊಂಡ್ಲ ಉಲ್ಲೇರು. ಅಂಚನೆ ಮೋಹನ್ ಆಳ್ವೇರು ನೆತ್ತ ಸಭಾಧ್ಯಕ್ಷನು ದೆತೊಂದೇರು. ಅಂಚನೆ ಈ ಕಾರ್ಯಕ್ರಮ ಸಂಘದ ಹಿರಿಯರ ನಕ್ಲೆಗೆ ಸುಮಾರು 16 ಜನಕ್ಕೆ ಹಿರಿಯರ ನಕ್ಲೆಗೆ ಕಾರ್ಯಕ್ರಮ ಸನ್ಮಾನ ಸಮಾರಂಭಲ ನಡಪೆರೆ ಉಂಡು. ಅಂಚನೆ ನಮ್ಮ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಗಾಡ್ ಕಲಾವಿದರು ಮೇರೆಗ್ಲ ಸನ್ಮಾನ ಕಾರ್ಯಕ್ರಮ ನಡಪೆರೆ ಉಂಡು.
ಅಂಚನೆ ಉದ್ಘಾಟನೆ ಆಯ್ಬೊಕ್ಕ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ನಡಪೆರೊಂಡು. ಸಂಘದ ಪ್ರಧಾನ ಕಾರ್ಯಂತರ ಸುಲಕ್ಷಣ್ ಬೀರೈ, ಕೋಶಾಧಿಕಾರಿ ವಿಲ್ಫ್ರೆಡ್ ಪಿಂಟೋ ಬೊಕ್ಕ ಬಾಕಿದ ಪದಾಧಿಕಾರಿಗಳು ಸುದ್ದಿ ಕೊಟ್ಟೊಡಿತ್ತೇರು. ಕುಂದಾಪುರದ ಮೇಲ್ಸಂಕೋಗು ಕರೆಂಟ್ ಬಲ್ಪದ ವ್ಯವಸ್ಥೆ ಮಲ್ತದಿತ್ತದ ಐಕಕೊರ್ನ ಕರೆಂಟ್ ರಾಜಮಾರ್ಗಡು ಪರತಿನ ಬಗೆಟ್ ಸುದ್ದಿ ಆತಂಡ. ಕರೆಂಟ್ ಪರತಿನೇನು ಟೆಸ್ಟರ್ಡ್ ತೋಜಾಯಿನ ವಿಡಿಯೋ ಭಾರಿ ಸುದ್ದಿ ಮಲ್ದಂಡ. ಕುಂದಾಪುರದ ಮೇಲ್ಸಂಕೋಗು ಕರೆಂಟ್ ಬಲ್ಪದ ವ್ಯವಸ್ಥೆ ಮಲ್ತದಿತ್ತದ ಅವೇಕ ಕೊರ್ನ ಕರೆಂಟ್ ರಾಜಮಾರ್ಗಡು ಪರತಿನ ಬಗೆಟ್ ಸುದ್ದಿ ಆತಂಡ. ಕರೆಂಟ್ ಪರತಿನೇನು ಟೆಸ್ಟರ್ಡ್ ತೋಜಾಯಿನ ವಿಡಿಯೋ ಬಾರಿ ಸುದ್ದಿ ಮಲ್ದಂಡ. ಪಾಕ ಸಮಸ್ಯೆಲೆತ್ತದೆ ಮೇಲ್ಸಂಕ ಕಟ್ಟಾದಿತ್ತೆರ. ಮೇಲ್ಸಂಕೊಡೆ ಸಂಚಾರಕ್ಕೂ ಅವಕಾಶ ಮಲ್ತು ಕೊರ್ನೆರ್ದು ಬೊಕ್ಕಲ ಸಾಧ್ಯದ ಲೈಟ್ ಕಂಬುಲೆಗ್ ಕರೆಂಟ್ ಕೊಡ್ದಿಜ್ಜಾಂಡ್. ಸಾರ್ವಜನಿಕರು ಪೊರ್ಬಾಟ ಮಲ್ತಿನ ಕಾರಣ 4 ತಿಂಗಳು ದುಂಬು ಕರೆಂಟ್ ಸಂಪರ್ಕ ಕೊಡ್ದಿತ್ತೆರ. ಇತ್ತೆ ಕರೆಂಟ್ ಸಂಪರ್ಕ ಸರಿದಂತೆ ಮೇಲ್ಸಂಕದ ಮೆತ್ತಡೆ ಕರೆಂಟ್ ಪರತೊಂದುಪ್ಪನ ಬಗೆಟ್ ರಾತ್ರಿ ಇರ್ವೇರು ವಿಡಿಯೋ ಮಲ್ತದ ಸಾಮಾಜಿಕ ಜಾಲತಾಣೋಡು ಪಾಡ್ದೇರ. ಇತ್ತೆ ಈ ವಿಡಿಯೋ ಸುದ್ದಿ ಆದ ಮೇಲ್ಸಂಕೊಡೆ ಸಂಚಾರ ಮಲ್ಪನಕ್ಲಿಗ ಪೋಡಿಗೆ ಆತಂಡ. ಅಪಾಯ ಆಪನೆರ್ ದುಂಬೆ ಸಂಬಂಧಪಟ್ಟಿನ ಅಧಿಕಾರುಲು ಕ್ರಮದೆ ತೊನೆಯರೆ ಊರು ದಕ್ಲು ಒತ್ತಾಯ ಮಲ್ದೇರ. ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲದ ನಿಲೆಟು ಒಡಿಪು ಘಟಕ ಭಿನ್ನಾದಿಗೆಡು ಕಟಪಾಡಿ ಶ್ರೀ ವಿಶ್ವನಾಥ ದೇವಸ್ಥಾನದ ಸಭಾಂಗಣ ನಡಪಾಯಿನ ಡೆನ್ನಾನ ರಡ್ಡು ಸರತ 22 ಯುವ ವಾಹಿನಿದ ಬೇತೆ 35 ಘಟಕಲು ಪಾಲ್ದಿತ್ತೊಂದು ಪಂಥದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪಾದು ಗುರಿಯ. ಒವ್ವೆ ಬಾಲೆ ಅಪ್ಪೆನ ಬಂಜಿಟ್ಟು ಮೂರ್ತ ತೋದು ಪುಟ್ಟುಚಿ ಬಾಲೆ ಪುಟ್ಟಿ ಬೊಕ್ಕ ಜಾತಕ ಬರಿಪುನ್ ಪುಟ್ಟಿನ ಗಳಿಗೆಡಿ ದೋಷ ಇತ್ತಂಡ ಪರಿಹಾರಲ ಇಪ್ಪೊಡತ್ತ ಈಯನೆಗೂ ಪ್ರತಿಷ್ಠೆ ಮಲ್ಪುನ ಅಧಿಕಾರ ಇಜ್ಜಿ ವೇದ ಪನ್ಪುಡು ವೇದ ಏರಮ್ಮಾಯಿ ನಿನ್ನ ಮೋನೆ ಬಾಡುದುಂಡು ಕಣ್ಣ ಕಲೆ ಕಂತದುಂಡು ಕೈಕಾರು ನಡ್ಗೊಂದುಂಡು ಪೊಣ್ಣು ಸಮಾಜದ ಕಣ್ಣು ಪಂದು ಮಾತೆರ್ಲ ಪನ್ಪೇರು ಇಂಚ ಉಪ್ಪುನಗ ಈ ಇಂಚ ಬಾಡದು ಕರಿಂಚಿಂಡ ಎಂಚ ಮಗ ಅಕ್ಕ ಯಾನ ಬಾಡದಿಚಿ ಯಾನ ಕರಿಂಚದಿಚಿ ಎನ್ನಡ ಪೂರಾ ಉಪಕಾರ ಪಡೆದು ಈ ನರಮಾನಿಯನನು ದಂಟಿ ಹೆತ್ತ ತಾಯಿ ಮತ್ತು ಹೊತ್ತ ಭೂಮಿಯನ್ನು ಕಡೆಗಣಿಸದೇ ಇರೋಣ. ಜೈ ಹಿಂದ್. ಬಲಿಪುಲೆ ನಮ್ಮ ಮಿತ್ರ ರಕ್ಕಸ ಅರ್ಪುತನ ದಾಳಿಯ ಒಂದುಂಡು ಬಲಿಪುಲೆ ತನ್ನಗ್ಲೆಗ್ ದಾಲಾವೆರೆ ಬಲ್ಲಿಂದು ಬೊಲ್ಲೆ ಪಂತಿನ ಪಾತಿರೋನು ಎನ್ನೊಂದು ಬಾಕಿದ ಕೈ ಕಂಜಿಲೆಗ್ ಬಲಿಪೆರ ಸಾಯ ಮಲ್ಪೋಲು ಪುಣ್ಯಕೋಟಿ ಮಲ್ಲ ತಪ್ಪು ಮಲ್ತೆ ನನ ಎಂಕಿ ಭೂಮಿದ ಮಿತ್ತ ಬದುಕುನ ಯೋಗ್ಯತೆನೇ ಹೆಚ್ಚಿ ಕೆರಣ ಮಾಪು ಮಲ್ಪುಲ. ಇಡಗಿನಿತ ನಮ್ಮಕುಡ್ಲ ತುಳುವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮಕುಡ್ಲ ತುಳುವಾರ್ತೆಲು ಸೊಲ್ಮೆಲು.